ಹಾಯ್ ನಮಸ್ಕಾರ ಮಾತಿರೆಗ್ಲ ಎಂಚಲ್ಲರು ಇನಿ ಅಂಜಿ ಸ್ವೀಟ್ ರೆಸಿಪಿ ನಿಕ್ಲೊಟ್ಟು ಶೇರ್ ಮಂತೊಂದುಲ್ಲೆ ಕಾಲಿ ಒಂಜಿ 20-25 ನಿಮಿಷದಲ್ಲೇ ಈ ಸ್ವೀಟ್ ಅನ್ನು ಮಲ್ಪೊಲಿ ಅಂಚನ ಬಲೆ ತೂಕ ಇಂಚ ಮಲ್ಪೊಂದು ಬಂದು ಸುರುಕು ಒಂಜಿ ಕಡಾಯಿಗೆ ಮಲ್ಪ 2 ಕಪ್ ದಾತ್ ಪೇರ್ದ ಪೊಡಿ ಪಾಡೊಂದುಲ್ಲೆ ಇತ್ತೆ ಅವೇ ಕಪ್ಪಡ್ 1.5 ಕಪ್ ದಾತ್ ನೀರ್ ಪಾಡೊಂದುಂಡು ಸುರುಕಿತ್ತೆ 1 ಕಪ್ ದಾತ್ ನೀರ್ ಮಾತ್ರ ಪಾಡೊಂದೆ ಇತ್ತೆ ಒಂದಿನೊರು ಸರಿಟ್ ಗಂಟು ಪುರ ದಾಲ ಇಜ್ಜಂದಿಲಕ ಮಿಕ್ಸ್ ಮಲ್ತೊನ್ಗ ಬೊಕ ಆಯ್ನಾತ್ ನಾನ್ ಸ್ಟಿಕ್ ಬಣಲೆನೆ ಯೂಸ್ ಮನ್ಪ್ಲೆ ಒಂಜಿ ವೇಳೆ ಇಜ್ಜಿ ಪಂದಾಂಡ ಮಾತ್ರ ಓವಣಲ ಅಡಿ ದಪ್ಪ ಇತ್ತಿನಂಚಿದ ಬಣಲೆ ಯೂಸ್ ಮನ್ಪ್ಲೆ ಇಜಿಂಡ ಅಡಿ ಪತ್ತುನ ಚಾನ್ಸಸ್ ಉಪ್ಪುಂಡು ಗ್ಯಾಸ್ ಆಯ್ನಾತ್ ಮೀಡಿಯಂ ಫ್ಲೇಮ್ ಇಡಿದು ಇಂಚ ಕೈ ಬುಡಂದೆ ಒಂದಿನ ಮಿಕ್ಸ್ ಮಲ್ತನುಡು ಇತನಿಕ್ಕೆನ್ ಕೂಡ ಒಂಜಿ ಅರ್ಧ ಕಪ್ ದಾತ್ ನೀರ್ ಪಾಡೊಂದುಲ್ಲೆ ಟೋಟಲ್ 1.5 ಕಪ್ ನೀರ್ ಪಾಂಡ ಅಂಡ್ ಇತನಿಕ್ ಮಲ್ಲ ಚಮಚಡು 1.5 ಚಮಚದಾತ್ ಲಿಂಬೆ ಪುಳಿತ ರಸ ಪಾಡೊಂದುಲ್ಲೆ ನೆನಿತೆ ಇಂಚೆನೆ ಕೈ ಬುಡಂದೆ ಸರಿ ಇಟ್ಟು ಮಿಕ್ಸ್ ಮಲ್ಪೊಡು ನೆನ್ ಬೋರ್ಡ ನಮ್ಮ ಪೇರೆಟ್ಲ ಮಲ್ಪೊಲಿ ಆಂಡ ಟೈಮ್ ಒಂಚೂರು ಜಾಸ್ತಿ ಗೆತ್ತೊಂಡು ನಿಕ್ಲಿತ್ತೆ ತೂವೊಲಿ ನೆತ್ತ ನೀರ್ ಪೂರ ಆಜೊಂದು ಬತ್ತಂಡು ಒಂದು ನನಲ ಒಂಜಿ ಚೂರು ದಪ್ಪ ಆವೊಡು ನಿಕ್ಲೆಗ್ ಒಂಜಿ 10 ನಿಮಿಷ ಮುಟ್ಟ ತಾಗೊಂಡು ಒಂದು ದಪ್ಪ ಆರೆಗ್ ನನನಿಕ್ ಏನ್ ಮಲ್ಪ ಒಂಜಿ ಚಮಚದಾತ್ ತುಪ್ಪ ಪಾಡೊಂದುಲ್ಲೆ ತುಪ್ಪ ಪಾಡೋಡು ಪಂದಾಲ ಇಜ್ಜಿ ಇತ್ತೆಂಡ ಪಾಡ್ಲೆ ಇಜ್ಜಿನ ಮಲ್ಲೆ ಇಜ್ಜಿ ಅಂಚೆನೆ 1 ಕಪ್ ದಾತ್ ಸಕ್ಕರೆ ವಾ ಕಪ್ಪಡ್ ನಮ್ಮ ಪೇರ್ದ ಪೊಡಿಗೆ ತಂದತುಲೆ ಅವೇ ಕಪ್ಪಡು 1 ಕಪ್ ದಾತ್ ಸಕ್ಕರೆ ಪಾಡೊಲಿ ನಿಕ್ಲಿ ಚೀಪೆ ಕಮ್ಮಿ ಬೋರ್ಡು ಪಂದಾಣ ಒಂಜಿ 3/4 ಕಪ್ ದಾತ್ ಯಾವುಂಡು ಇತ್ತೆ ಈ ಸಕ್ಕರೆ ಮೆಲ್ಟ್ ಆಪಿನ ಮುಟ ನಮ್ಮ ಒಂದೇನು ಇಂಚಿನ ಕೈ ಬುಡಂದೆ ಮಗ ತೊಂದೆ ಪೋಡು ನಿಕುಲ್ ತೂವೊಲಿ ಸಕ್ಕರೆ ಇತ್ತೆ ಫುಲ್ ಮೆಲ್ಟ್ ಆಂಡು ಒಂದಿತ್ತೆ ಕೂಡ ದಪ್ಪ ಆಪಿನ ಮುಟ ನಮ್ಮ ಇಂಚಿನ ಕೈ ಬುಡಂದೆ ಮಗು ಪೋಡು ಇತ್ತೆ ತುಲೆಯದು ದಪ್ಪ ಒಂದು ಬತ್ತಂಡು ಇಂಚ ದಾಲ ಬಣಲೆ ಗಾಡಿ ಅಂಟರೆ ಬಲ್ಲಿ ಅಂಚನ ಕರೆಕ್ಟ್ ಆಂಡ್ ಪಂದಾತ್ತ ಇತ್ತೆ ಯಾವ್ಯಾನ್ ಗ್ಯಾಸ್ ಆಫ್ ಮಲ್ತೊಂದುಲ್ಲೆ ಮುಲ್ಪಜಿ ಹದಾತ ಟಿಫಿನ್ಗ್ ತುಪ್ಪ ಮತ ಪೂಜಿ ತಿತ್ತೆ ಇತ್ತೆ ನಮ್ಮ ಮಲ್ದಿನವೇನು ಬೆಚ್ಚ ಬೆಚ್ಚರೆ ನಿಕ್ ಪಾಡುಡು ಒಂದು ಫುಲ್ ಟಿಫಿನ್ ಪಾಡಿ ಬಕ್ಕ ಇಂಚ ಒಂಜಿ ಚಮಚಡು ಫುಲ್ ಸ್ಪ್ರೆಡ್ ಮಲ್ತದು ಒಂಜೇ ಲೆಕ್ಕ ಮಲ್ಪುಲೆ ಇತ್ತೆ ಇಂಚ ಕೈಟ್ ಪತ್ತದು ಒಂಜಿ 2 ಸುತ್ತು ಟ್ಯಾಪ್ ಮಲ್ತರಂಡ ಇತ್ತೇನೊಂದು ಸೆಟ್ ಆಯ್ರೆ ಒಂಜಿ 3-4 ಗಂಟೆ ಅಂಚೆನೆ ಪಿದೆ ದೀವೊಂದುಲ್ಲೆ ಫ್ರಿಡ್ಜ್ ಪೂರ ದಾಲ ದೀವೋಡು ಪಂದಿಚ್ಚಿ ಇತ್ತಂಜಿ 3-4 ಗಂಟೆ ಅಂಡ್ ಇಂಚತುಲ್ಲೆ ಬಿಸತಿಡ್ ನಮ್ಮ ಇಡ್ಲಿ ಪೂರ ಇಂಚ ದೆಪ್ಪೋದುಲ್ಲೆ ಅಂಚೆನೆ ಸೈಡ್ ಪಾಡೊಂದು ಬತ್ತರಂಡ ಅಂಡ್ ಇತ್ತೆ ಟಿಫಿನ್ ಇಂಚ ಉಲ್ಟ ಮಲ್ತದು ಪಿರವಡು ಒಂಜಿ 2-3 ಸಲ ಇಂಚ ಬೊಟ್ಟುಲೆ ಆರಾಮಡ್ ಬರ್ಪುಂಡು ದಾಲ ಕಟ್ಟ ಒಂದೆ ಇಡಿಯೇ ಬತ್ತಂಡು ಇತ್ತನ್ನಿಕ್ಕೆ ಕಟ್ ಮಲ್ತು ತೊಷ್ಪವೆ ನಕ ಸೇಮ್ ದೂತ್ ಪೇಡ ತಿಂದಿ ಲೆಕ್ಕನೆ ಹಾಕೊಂಡು ಅಣ್ಣ ಒಂದು ಮಾತ್ರ ಉಳ್ಳಾಡಿಂಚ ಪರೇಲ್ ತಿಕ್ಕೊಂಡು ಮಸ್ತ್ ಸ್ಮೂತ್ ಉಪ್ಪುಜಿ ಅಂಚ ತಿನಿಯರೆ ಮಸ್ತ್ ಲೈಕ್ ಹಾಕೊಂಡು ಮಲ್ಪೆರ್ಲ ಮಸ್ತ್ ಸುಲಮ ದಾಲ ಜಾಸ್ತಿ ಐಟಮ್ ಬೋರ್ಡ್ ಪಂದಿಚ್ಚಿ ಸರಿ ಅಂಚಂಡ ಈ ರೆಸಿಪಿ ನಿಕ್ಲೆಗ್ ಇಷ್ಟ ಅಂಡ ವಿಡಿಯೋಗೊಂಜಿ ಲೈಕ್ ಕೊರ್ಲೆ ಅಂಚನೆ ಪ್ಲೀಸ್ ಸಬ್ಸ್ಕ್ರೈಬ್ಲ ಮನ್ಪ್ಲೆ ನೆಕ್ಸ್ಟ್ ವಿಡಿಯೋ ತಿಕ್ವೆ ಬಾಯ್